ಪ್ಲಾಟ್ಫಾರ್ಮ್ದ ಲೆಕ್ಕದ ಕಚ್ಚಡಿ ಬೆತ್ತು ಮೂಲು ದೇವಸ್ಥಾನದ ಎಂಟದೆ ಬಂದ ನಿಂಕೆಗೆ ಗೊತ್ತುಂಡು ಇನ್ನಿಟ್ಟು ಸ್ಪೆಷಲ್ ಕಾರ್ಯ ಜಾರಂಟು ದಾರ ಬಂದ ನನ್ನ ಅಣ್ಣನ ಮದುವೆ ಇಂಕ್ ಮಸ್ತ್ ಮಲ್ಲ ಕೆಲಸ ಇತ್ತು ನನ್ನ ಅಣ್ಣನ ಮದುವೆ ಅಂತುಂಡು ಅತ್ತೆ ಇಂಚ ರೆಡಿ ಅಂತಿಲ್ಲ ಗೊತ್ತಿದ್ದೆ ಹೇಕ್ಕುಲಿತ್ತೆ ಮದುವೆಗೆ ಪೋಯಿ ಕಲ್ಲು ಹೊಲಿದ್ದು ಭಯಂಕರ ಮದುವೆ ಫೋಟೋ ಶೂಟ್ ನಡೆಸಿದ್ದಾರೆ ತಾಂಡು ನಮ್ಮದಿಲ್ಲ पंचाश्रय प्रवरान्विता आत्मगोत्रोत्पन्न विश्वजी शर्मण लक्ष्मी बर्कोल ನಮ್ಮ ಉತ್ಸವ ಎಂಚ ದೇವಸ್ಥಾನ ಮಲ್ಪೋನ ಆದ ಗೌಜಿಡ್ ನಮ್ಮ ಲಕ್ಷ್ಮಿ ನಮ್ಮ ಇಲ್ಲದಲ್ಲ ಎತ್ತರೋಡು ಮಲ್ಪಿನ ಒಂಜಿ ಒಂದು ಕಟ್ಟಲೆ ಉಂಟು ಸೊ ಅಂಚ ಇದೆಂಕಲು ವೈಶು ದಾರಿ ಸೀರೆ ಬತ್ತೊಂದು ರೂಮು ಪೋತಾಲೆ ದಾರಿ ಸೀರೆ ತುತ್ತೊಂದು ಆದೊಂಜಿ ಮೆರವಣಿಗೆ ಬರ್ಪಿನ ಅವೇ ಮಾತೆಲ್ಲ ನಮ್ಮ ಕಣ್ತುಂಬಿದು ತೂಡು ಸೊ ಎಂಕಲೆಲ್ಲ ಲಕ್ಷ್ಮಿ ಬರ್ಕೋಲ್ ಬಂದು ಕಾತೊಂದಿಲ್ಲ 2-3-4 ವರ್ಷದಿಂಚಿ ಕಾತೊಂದಿಲ್ಲ ಇಂದಿಗೆ ಆ ದಿನ ಬರ್ತದೆ ಪೋಂಡು ಸೊ ಅಂಚ ನಿಕ್ಕಲ್ ಮಾತೆಲ್ಲರಿಗೆ ಆಶೀರ್ವಾದ ಬಂದ್ಬಿಡು ಅಂಚ ನಿಕ್ಕಲ್ಲ ಮಾತೆಲ್ಲ ಬೈಗರ್ ಬಂದೆಂಕಲೇನು ಬೈದಿರಕ್ಕಲ್ಲ ದಯದಿ ಯಾಕಂದ್ರೆ ಪಾತ್ರೆದ್ದು ಪೋದೆ ಅವ ಬರೀ ನಮ್ಮ ಮದುವೆ ದುಃಖ ಏನ್ ಬೆತ್ತಕ್ಕೆ ನಡೆ ಪೋತಕ್ಕೆ ಲೋಗ ಮಾತಾಡಿ ಮಂಟಪಡು ದಾರಿ ಸೀರೆ ಕೊಡ್ತೇವೆ ಸೊ ಅವೆಲ್ಲ ಸುತ್ತೊಂದು ಮಿರಕೋರೆ ಉಂಟು ಸೂಪರ್ ಯಾರು ಕಾಂಡೆ ಇಟ್ಟು ದಿಕ್ಕು ದಿಚ್ಚಿ ಕಾಂಡೆ ಇಟ್ಟು ಫುಲ್ ಬಿಸಿ ಕಾರ್ಯ ವಿನಿಷೇಧಕ್ಕೆ ನಾವು ಶಾಸ್ತ್ರ ಮಾಡಿ ಹೋಗೋದಾ
ನಮಸ್ಕಾರ. ನಿಕ್ಕಲೆ ಅಣ್ಣನ ವ್ಯಕ್ತಿಯತೆ ಎತ್ತು ಕೇರಗೊಂಡು 2,000 10,000 5,000 ಫುಲ್ ಎಂಟಿ ಅಂತ ಬಿಡೋಣ. ಬೈ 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 ಬೈ. ಗಟ್ಟಿ ಹೆಚ್ಚು ತೋಜುಂಟುಳ್ಳೆ ಸೂಪರ್ ತೋಜುಂಟುಲ್ಲರ್ ಏತ್ ಡ್ರೆಸ್ಗೆ ಒಂದು 5,020 ಅಂಚಪುರ ರಿವೀಲ್ ಮಲ್ಪರ ಇಜ್ಜಿ ಪ್ರೈಸ್ ಕಾಸ್ಟ್ಲಿ ಆಂಡ್ ಇತ್ತಿದ ಒಂಜಿ ಶಾಸ್ತ್ರಪುರ ಅಂಡ್ ಕರಿಮಣಿ ವತ್ತುಂಡು ಏನಕು ಇಲ್ಲಿ ಅಂಜಿದ್ ಬಾರ್ದು ಅಂಜಿದ್ ಇಂಚಿ ಚಿಕ್ಕ ಲೆಕ್ಕ ಉಲ್ಟಾ 3 ಇಂಚ್ ಸರಿ ಜರ ಸೌಂಡ್ ಮಾಡಲ್ಲ ಹೊರಡಿಯಾ ಜಡೆ ಒಳಗೆ ಮೇಲೆ ಮಾಡೋದು जस्ट उद्धरीच्या पासून नाही उद्धरीच्या पासून नाही ಸಿಕ್ಸ್ ಪ್ಯಾಕ್ ಕೈ